హలో గాయ్స్, వెల్కమ్ బ్యాక్ టు ఓ ఛానల్. ఎయిర్పోర్ట్ పోందుల్ల ఎయిర్పోర్ట్ ಇಡೇ ಮುಟ ಕದ್ರಿ ಮುಟ ಬತ್ತ ಮೂಲ್ ಇದೆ ಫುಲ್ ಬಿಲ್ ಮೆಲ್ಲ ಮೆಲ್ಲ. ಹಲೋ ಗಾಯ್ಸ್, ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಸೋಫ್ ಅಂಡ್ ಕಿಚನ್ ಅಂಡ್ ಬ್ಲಾಗ್. ನೀ ಕಜಿನ್ಸ್ ಪುರ ಸೇರ್ದ ಒಂಜಿ ಔಟಿಂಗ್ ಪೋಂದುಲ್ಲ ಒಡೆಪುರ ಪೋಪ ಪನ್ನಿ ಕರೆ ತೋಜಾವ. ಹೂ ಸ್ಟಾಪ್ಡ್ ಯು? ನಿಮ್ಮನ್ನ ತಡೆದಿರುವವರು ಯಾರು? ಇದೊಂದು ಬದುಕಿ, ಇದೊಂದು ಜನ್ಮವೇ, ಎಂತಹ ದುರ್ವಿಧಿ, ಇದೆಂತಹ ದುರ್ವಿಧಿ. ಮೊಲ್ಲ ಮೋನೆ ವಾರ ಬರ್ಪುಣ್ಗೆ ಕ್ಯಾಮರಾ ಆನ್ ಮಂದಿ ಬಿಟ್ಟು ವಾರ ಬರ್ಪುಣ್ಗೆ ಐಕ್ದಾಲ ಸೊಲ್ಯೂಷನ್ ಇತ್ತು ಒಂಜಿ ಕಮೆಂಟ್ ಮನ್ಪ್ಲೆ ಕ್ಯಾಮರಾ ದೂಯಿ ಪೆಟ್ಟು ಎನ್ನು ಮುಸುಂಟು ವಾರೆ ಬರ್ಪುಣ ಮೋಲ್ಲ ಅವೇಜ್ ಅದು ಯಾರ್ಸಿದ ಅಲ್ಲ ಮೋಲ್ಲ ಅವೇಜ್ ಫಸ್ಟ್ ಪ್ಲೇಸ್ ಗೈಸ್ ನಮ್ಮೈತೆ ನಮ್ಮ ಫಸ್ಟ್ ಪ್ಲೇಸ್ ಬತ್ತ ಯಾರು ಹಾರ್ನ್ ಬರ್ರೆಗೆ ಇಜ್ಜಾಗ ಆಕ್ಚುಲಿ ಸ್ಟ್ರೈಟ್ ರೋಡ್ ಎಂಕಲ್ ಜಾಯಿಂಟ್ ಆಗಿ ನಮ್ಮ ಫೈನಲ್ ದೇವಸ್ಥಾನದಲ್ಲಿ ರೀಚ್ ಆಯ ಅಂಡ್ ಇನ್ನು ಮಸ್ತ್ ರಶ್ ಉಂಡು. ಸೋಮವಾರ ಆತೆ, ಸೊ ಮಸ್ತ್ ಗಾಡಿ ಉಂಡು. ನಂಗಿತ್ತೆ ಪಾರ್ಕಿಂಗ್ ಜಾಗ ತಿಕ್ಕೊಂಡಿಜ್ಜಿ ತುಡು ಗಾಡಿ ಉಂಡು. ಗಾಡಿ ಉಂಟಾಯ ಪಾರ್ಕಿಂಗ್ ಜಾಗ ತಿಕ್ಕೊಂಡು ಸಾರಿ ಮರಿಯ ದೆಫಾರೀರ್ ಅಲ್ಲಡೆ ಪೋಯೋದು ಮೇಕಪ್ ಬಾಯ್ ಅದಾದ ಮೇಕಪ್ ಮಲ್ತಂದಿಪ್ಪನ పోయా చప్పల్ తీయరా ఇజా గాడిడు అల్పన లవ్వే చేస్తాను చప్పల్ గురై పోందుల్ల యాక్చువల్లీ ఇది లేట్ అండి మా బత్తిన అయితే పోందుల్ల సోను అల్లే హాయ్ ఫోటోగ్రాఫర్స్ ఇది ಎಂಗಲಿಂದ ದೇವರ ದರ್ಶನ ಮಂದದ್ದು ಇದೇ ಬತ್ತ ಪೂರೆಲ್ಲ ಪೋಂದುಲ್ಲೇರಲ್ಲ ದೊಂಬಗೆ ಕಾರ್ ಬೆಚ್ಚಗೆ ಬಾರಿ ಶೋಕದೊಂದು ದರ್ಶನ ಎಡ್ಡೆ ಪ್ರಸಾದ ಗೋರಿ ಏರಿದೆ ಬಲೆ ಬರಲಿ ಸೋಮವಾರ ಬತ್ತಂದ ಬಾರಿ ಎಡ್ಡೆ ಸೇಂಗಲ್ ಪೂರ ತೂದು ಬತ್ತ ಉಲ್ಲೆ ಇಡು ಕ್ಯಾಮರಾ ಅಲ್ಲೋ ಇತ್ತೆ ಜೈ ತಿಂಗಳು ಉಲ್ಲೆ ಬೋದು ಬತ್ತ ಪೂರ ದರ್ಶನ ಬಾರಿ ಪೊರ್ಲುಡಾಂಡೆ ಪೂರ ಕೆಲ ಮೂಲ ಜಸ್ಟ್ ಒಂಜಿ ಫೋಟೋ ಕೆಪ್ತಾರೆ ಅನ್ನೊಂದು ಫೋಟೋ ಶೂಟ್ ಪೂರ ಅಣ್ಣ ನಾ ಪಿದಾಟ್ ನೋಡೆ ಬೇಬಿನಿ ಒಳ್ಳೆ ದೊಡ್ಡದಪ್ಪ ಮೊಲೆ ಬರೀ ಇಂಥದೇ చాలు కారు మూలే ఉండు బత్తలు ఇడముట్ట బత్తలు ఎదురుపోదు కారు ఉండి ఇడముట్ట బత్తలు ಕಾರು ಉಂಡಿ ಹಾಗೆ ಅಲ್ಲಗ ಕನ್ಫ್ಯೂಸ್ ಆಯ್ನಿ ಮುಲ್ಪ ಪಿರವುಡು ಕುದರ್ ಬರತ್ತಲ್ಲಿ ಸಾತ್ವಿಗೆ ಸ್ವಾತಿಂದ ಐತ ಕನ್ಫ್ಯೂಸ್ ಆಯ್ನಲ್ಲಿ ಒಂದೇ ಕಾರ್ ಇಡೇ ಮುಟ್ಟ ಕದ್ರಿ ಮುಟ್ಟ ಬತ್ತ ಮೂಲ್ ಬದ್ದು ಕಾರು ಉಂಡು ನಾಡು ಇಲ್ಲ ನಮ್ಮೊಟ್ಟು ಅಲ್ಲ పోయిని ఇతనేమిత్తనత ఐకే నమ్మత్తని ఎదురు పోయిని అవులు పోదు ನಮ್ಮ ಕಾರು ಉಂಡುಗೆ ನಮ್ಮ ಡ್ರೈವರ್ ಪ್ರೋ ಎಂಚಿನ ಡ್ರೈವರ್ ಪ್ರೋ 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 ಡ್ರೈವರ್ ಮೇ ನಮ್ಮ ಹರ್ಷಿತನ ಫಸ್ಟ್ ಟೈಮ್ ಸಿಟಿ ಸೆಂಟರ್ ಚೈತನ್ಯ ಬೈದನ ಆಲ್ಬೈದೋಲು ಇಲ್ಲ ಫಸ್ಟಾ ಫಸ್ಟ್ ಮೇ ಇದು ಸೆಕೆಂಡ್ ಟೈಮ್ ಅಂಕುಲ್ಪುರ ಫಸ್ಟ್ ಟೈಮ್ ಸೊ ಇನ್ ಸಿಟಿ ಸೆಂಟರ್ ಎಂಚೊಂಡೆ ಬಂದು ಎಕ್ಸ್ಪ್ಲೋರ್ ಮಾಡ್ತಾರೆ ಪಾರ್ಕಿಂಗ್ ಗೋಲ್ ಬಾರ್ಡರ್ ಮೂವಿ ಇಟ್ಕೊಂಡು ಇಟ್ಟಿದೆ ಪೂರ ಹಾಟ್ ಥಿಂಗ್ಸ್ KFC ಮೊರಡಿ ಎಕುಲ್ ಬಂದ ಚಾಕ್ಲೇಟ್ ಫೆಸ್ಟಿವಲ್ ರಿಟರ್ನ್ ಒಂದೇ ರಸ್ತೆನೋ ಮಾರೆ ಮೂಲ್ದುಲೆ ಹೆಂಗಲ್ಲ ವ್ಲಾಗರ್ಸ್ ಅನ್ನಕಲ್ಲ ಅವಶ್ಯದಿಲ್ಲ ಒಂಜಿ ಎಸ್ಕಲೇಟರ್ ಪೋರಗಾರ ಎಲ್ಲ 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 ಮೆಲ್ಲ ಮೆಲ್ಲ ಮರದಿ. ಈ ಒಂದು ಅದ್ಭುತವಾದ ಕ್ಷಣಕ್ಕೆ ಭಾರತವೇ ಸಾಕ್ಷಿಯಾಗಿದೆ. మళ్ళీ సురు ఫస్ట్ టైం ఆపుండు ఒక అభ్యాసం ఆపుండు టెన్షన్ వేసి
ಒಂದು ಮಂಡೆಗೆ ಇರ್ಬೋದಲ್ಲ ಏ ಅವು ಹತ್ತು ಅವು ಏ ಹೌ ವಾಸ್ ದ ಎಕ್ಸ್ಪೀರಿಯನ್ಸ್ ಅಂತ ಇರ್ತೇನೆ ಫಸ್ಟ್ ಟೈಮ್ ಬ್ಯಾಡ್ ಈ ಅವೇನಿಲ್ಲ ಎರಡ ಪಂಡ್ರೆ ಎಕ್ಸ್ಪೀರಿಯನ್ಸ್ ಇದು ಕೊಡಂಗ ಅಷ್ಟೇ ಚಿಕ್ಕ ಕುಡಂಜಿ ಏನು ಅರ್ಥವೇ ಆಗ್ತಿಲ್ವೇ ಈ ಕೇಸು? ಎಳೆ ಮಗು ಆಗಿದ್ದಿದ್ರೆ ಓಕೆ, ಏನಿದು ಏನೋ ಗೊತ್ತಾಗ್ತಿಲ್ಲಪ್ಪ, ಗೊತ್ತಿಲ್ಲ ಈ ಅರ್ಥ. ಇತ್ತದಲ್ಲಿ ಮಕ್ಕಳ ರಿಯಾಕ್ಷನ್. ಏ ಮೆಲ್ಲ ಹ್ಯಾಂಗ್ ಅಲ್ಲೇ ಶಾಪ್ ಬತ್ತನೆ ಬೈಕ್ ಬೋರ್ಡಾ ಹಿಂದೆ ಯಾರೋ ಅದು ಹಿಂದ್ಗಡೆ ಸೈಲೆಂಟ್ ಆಗಿರಪ್ಪ. ಓಲ್ದು ಉಂಡಲ್ಲ ಪುಂಡಿ ಗೈಸ್ ಮೂಲ್ತಡಲ್ಲ ಇಡೇ ಬೇಯ್ದಲ್ಲ ಶಾಪಿಂಗ್ ಎಲ್ಲ ಬಂಡಿ ಆಫರ್ ಉಂಟು, ಬೆಸ್ಟ್ ಆಫರ್ ತುಲೆ ಬೈ 1 get 3 ಫ್ರೀ. ಗೈಸ್ ರೆಸಾರ್ಟ್ ಹೋಗಿ 3 ಜನ ಇದ್ದೆ, ಒಂದು ಬ್ಯಾಗ್ ಪರ್ಚೇಸ್ ಎಂಗಲ್ಲ ಒಂಜಿ ಟ್ರಾಲಿ ಡ್ರೆಸ್ಗೆ ತೊಂದಂಡೆ ಐತೆ ಎಂಗಲ್ ಒಡೆ ಬೇಯ್ದ ಬ್ಯಾಗ್ ತಂಡ್ರ ಬೇಯ್ದ ಆಕ್ಚುಲಿ ನಮ್ಮ ಕೆಲವು ಸುತ್ತು ಬತ್ತ ಗೈಸ್ ಕೆಲವು ಯಾಂಡದೆ ತೊಂದಿದ ಅಲೆಚ್ಚಿ ಇತ್ತೆ ಬೇತೆ ಹೋದಿಲ್ಲ ಪೋಯ್ ಅವು ಬೇತೆ ಎರ್ನ ಮಾರೆ ಲಕ್ಲೆ ಮಾರೆ ಓಕೆ ನನ್ನ ಅಸೆನ್ಷಿಯಲ್ಸ್ ಬೋರ್ಡ್ ಅಂತೆ ಬತ್ತಿರ್ ರಿಯಲ್ ಶಾಪಿಂಗ್ ಮಾಲ್ ದಿನಕ್ಕೂ ಬತ್ತಿರ್ ಪೈಸ್ ನಮಗೆಲ್ಲ ಗೊತ್ತಾಗೋಯ್ತು. ದೇವ್ರು ನಿಂಗೆ ಒಳ್ಳೇದು ಮಾಡ್ತದ. ಬತ್ತಿರ್ ಪೈಸ್ ಊದ್ಬತ್ತಿ ಬೋಡೆ ಅಲ್ಪ ಪೋಯಿ ಆದ್ಮೇಲೆ ಬೋರ್ಡ್ ಬರುತ್ತೆ ನೋ ಹೆಂಗಲ್ಲ ಮಾಸ್ಟರ್ ಮೈಂಡ್ ಅಲ್ಲ ಇತ್ತಲ್ಲ ಅಲ್ಪ ಅಲ್ತಲ್ಲ ಅಲ್ಲಿ ನಾಚಿಗೆ ಓಪಿನಿ ಕೂಡ ನೋ ಎಕ್ಸಿಟ್ ದಡೆಗೆ ಓಪಿನ್ ಅಲ್ಲೇನು ಪಿದೇ ಪೋರೆ ಬಿಡ್ರು ನಿಜಲ್ ಪಾಪ ನಾಡೊಂದುಲ್ಲ ಮಾರೆ ಉಲೇ ಬರ್ರೆ ಬೈದ ಗಾಯ್ಸ್ ಎಂಚ ಪಿದೇ ಬೋಪಿನಿ ಎಂಚ ಅಂದ್ ಗೊತ್ತ ಒಂದಿಜ್ಜಿ ಅಲ್ಲ ಮೂಲ್ನ ಅಲ್ಲ ಮೂಲ್ನ ಮಲ್ಲದಲ್ಲ ಅಲ್ಲ ಏನು ಮಾಡೋಣ ಚಿಕನ್ ಎಗ್ದಿಟ್ ಶಂಕಲ ಶಾಪಿಂಗ್ ತುಲಿ ಈ ತಾಂಡ್ ಅದ್ಭುತವಾದ ಕ್ಷಣಕ್ಕೆ ಭಾರತವೇ ಸಾಕ್ಷಿಯಾಗಿದೆ. ಗಾಯ್ಸ್ ಸೆಕಾರ್ಡ್ ನಿಂಜಿ ತಿರ್ಕೊಂದುಲ್ಲ ಮಾರೆ ಸಾಫ್ ಒಂದು ಎಕ್ಸಿಟ್ ತಿಕ್ಕೊಂದಿಜ್ಜಿ ಮಾರೆ ಉಲೇ ಬರ್ರೆ ಬೀದ ಮಾರೆ ಪಿದೆ ಸ್ವಲ್ಪ ಓಪಿನ್ ಗೊತ್ತ ಒಂದಿಜ್ಜಿ ಮಾರೆ ಫುಡ್ ತೆತ್ತೊಂಡ್ರೆ ಬೈದ ಉಲೆ ಶೋಕ್ ವೆರೈಟಿ ಮಾತ್ರ ರೇಟ್ ಅಂತೆ ಜಾಸ್ತಿ ಸ್ವಲ್ಪ ಉಂಟು ಇರುತ್ತೆ ಫುಡ್ ಕೊಟ್ಟು ಬೈದ ಮೂಲೊಂಜಿ ಪಿಟ್ಟಿಗೆ ಪುಗ ಬೇರೆ ವೆಜ್ ಅವೇ ಪೂರ ನಾನ್ ವೆಜ್ ನಮ್ಮ ಮೂಲೊಂದು ಪಿಟ್ಟಿಗೆ ಆರೆ ಪಾತ್ರೆದು ಕೊಡ್ತೀನಿ ಗೈಸ್ ನಾನು ಬಿಡ್ತು ತಿನ್ನೋದಿಲ್ಲ ಪೂರ ಎನ್ನ ಯಾನ್ ವೆಜ್ ನಮ್ಮ ಒಣ ಸೈಡಿ ನೆಕ್ಸ್ಟ್ ಕೂಡ ನೀರು ಅಡ್ಕೊಂಡಿಲ್ಲ ನೀರು ಮಾತ್ರ ಧರ್ಮದ ಅಲ್ಲಲ್ಲಲ್ಲಲ್ಲಲ್ಲ ಫಸ್ಟ್ ಟೈಮ್ ಸಿ ಬರ್ತೀನಿ ಅಂತ ನೋಡು ಒಂದು ಗೊತ್ತೊಂದಿಜ್ಜಿ ಫುಲ್ ಬ್ಲ್ಯಾಂಕ್ ಆತ ಪೂರೆಲ್ಲ ತೂಪಿನಿ ಪೂರೆಲ್ಲ ತೂಪಿನಿ ಆತೆ ಜಸ್ಟ್ ಕುಲ್ತಾದಲ್ಲಿ ಒಂದೇ ಇರುತ್ತೆ ಬಿಲ್ ಮಲ್ಪರೆ ಪೋತೆ ಓಡ್ ನಾನು ಐತೆ ಸೆಕೆಂಡ್ ರೌಂಡ್ ನಾನು ಥರ್ಡ್ ರೌಂಡ್ ಸ್ಟಾರ್ಟ್ ಮಾಡ್ತೀನಿ ವಾಟ್ ಈಸ್ ದಿಸ್ ಕಾಣಿತ್ತೆ ತಿರ್ಗ ಸಾಕಣ್ಣ ಮೈತೆ ಹೋಂದುಲ್ಲ ಸಿಸಿ ಹಿಡ್ದು ಪಿದಾಯಿ ನಾನೈತೆ ಪಾರ್ಕಿಂಗ್ ಹೋದ್ ಗಾಡಿ ನಾಡ್ ಪಿದಾಯಿ ದೆತ್ತೊಂದು ಹಿಡ್ದು ಜಾಸ್ತಿ ತಿರ್ಗಿ
ತಿರ್ಗಿನೇ ಬೊಕ್ಕದ ಆಲೆಜ್ಜಿ ಖಾಲಿ ತಿರ್ಗಿನ್ ಇಂತೆ ಕೂಡ ಇಡೇ ಬಾಯಿದ ಎಲ್ರೂ 10 ಸೆಕೆಂಡ್ ಮೌನಾಚರಣೆ ಮಾಡೋಣ. ಫುಲ್ ಮಾತಿರ್ಲ ನಾಡೊಂದಿಲ್ಲ ಗಾಡಿ ನಮ್ಮ ಎದುರು ಗೋಡೆ ಇತ್ತು ಪಾರ್ಕ್ ಮಲ್ಪನಗ ಇಜ್ಜಿ ನಮ್ಮ ಪಾರ್ಕ್ ಮಲ್ಪನಗ ನಮ್ಮ ಎದುರು ಗೋಡೆ ಇತ್ತು ಗೋಡೆ ಅಲ್ಪ ನಂದು ಅಲ್ಪ ಅಂದ ನಮ್ಮ ಎದುರು ಗೋಡೆ ಇತ್ತು ಗೋಡೆ ಉಂಡು ಬೊಕ್ಕ ಒಂದು ಕೇಂಬೆ ನಮ್ಮ ಕೇಕ್ ಬೈದ ನಮ್ಮ ಅಯ್ಯೋ ನಮ್ಮ ಎಲ್ಲರ ಪಾರ್ಕ್ ಮಾಡಿ ನಮ್ಮ ಕೇಕ್ ಬೈದ ಕೇಕಕ್ಕೆ ನಮ್ಮ ಕೇಕ್ ಬೈದ ಅಂದ್ರೆ ಎಲ್ಲಿ ನಮ್ಮ ಪಾರ್ಕ್ ಮಾಡಿ ಇದು ಉಡೆಪೋಡು ಸೀಸಿಡ್ದು ಭತ್ತ ವಿಶಾಲ್ ಮಾಡಿದಡಿ ಬೈದ ಇತ್ತೆ ವಿಶಾಲ್ ಮಾಡ್ದಿಲ್ಲ ಪೋಯ್ ಬೈಲಿ ಇತ್ತೆ ನಮ್ಮ ಏರ್ಪೋರ್ಟ್ ಪೋಂದುಲ್ಲ ಏರ್ಪೋರ್ಟ್ ದಾಯ ಪೋಂದುಲ್ಲ ಪಂದೆ ನಿಕುಲೆ ತೂಲಿ ಸ್ಕಿಪ್ ಮಲ್ಪಂದೆ ತೂಲಿ ಗೊತ್ತಾಪ್ ನಿಕನಿಗೆ ಒಳ್ಳೆ ಮಾಡಲಿ ಮಗ ಮಸ್ತ್ ಗಾಡಿ ಉಂಡತ ಮಾತಾಡ್ತೀನಿ ಅದು ಆನೆ ಲಾಸ್ಟ್ ಟೈಮ್ ನನ್ನ ನೆಕ್ಸ್ಟ್ ಮಂತ್ ಕೂಡ ಬರಟ್ಟಿದ್ದು ಅಲ್ಲ ಮದ್ಮೆ ಅಲ್ಲಲ್ಲಲ್ಲಲ್ಲಲ್ಲಲ್ಲ ಬರೀ ಇಂಥದೆಯ ಫೈನಲಿ ಚೆಕ್ ಇನ್ ಆಪಿನ ಟೈಮ್ ಬರ್ತಡೆ ಪೋಂದುಲ್ಲ ಅವಂತೂ ಗಾಡಿ ಬರೋದಿಲ್ಲ ಅಡ್ಡ ಬರ್ತದೆ ಏರ್ ಬರ್ತಿರ್ಲಿ ಓಕೆ ಗೈಸ್ ಫೈನಲಿ ನಮ್ಮ ಏರ್ಪೋರ್ಟ್ ಹಿಡ್ದು ಪಿರಾ ಬತ್ತ ಏರ್ಪೋರ್ಟ್ ಹಿಡ್ದು ಸಾರಿ ವಿಮಾನ ಪೋರ್ ಎತ್ತಿ ನಮ್ಮತ್ತು ಏನು ದೊಡ್ಡಮ್ಮ ಸೊ ಅರೇನು ಕಡಪ ಹಿಡ್ದು ಇತ್ತೆ ಬತ್ತ ಇತ್ತೆ ಮೋಲೆಂಗ ಜಾಯ್ನ್ ಆಯಲು ಪಿರಾ ಬನ್ನಾಗ ವೈಷ್ಣವಿ ನನ್ನ ಇತ್ತೆ ನನ್ನ ರಿಟರ್ನ್ ಇಲ್ಲ ಪೋಂದಿಪ್ಪುನು ಓಕೆ ಬಾಯ್ ಅಷ್ಟೇ.